ಕದನು ಶೇ ದನಗು ಚೂರು ತಾಗಂಡು ಕಿಶನ್ ಲಕ್ಪಚ್ಚಿ ಸಂಕಮಗುರು ಜಂಜಿ ಬತ್ತನೆ ನೆರೊಂದುಲ್ಲಿ ಬನ್ನಿ ನಾವು ಎರೆಹುಳು ಸಾಕೋಣ. ಎಂಗ್ಲೆಗಿತ್ತ ಜಂಜಿ ಗೋಂಕುರು ಕಾಪೆ ಒಂದು ಗೊತ್ತಾ ಒಂದು ಇಜ್ಜಿ ಮಾರೆ. ಏ ಶಿವ್ ಬಾಗಿಲ್ದೆ ಪ್ಲೇ ಸಾರಿ. ತುಲೆ ಜಂಜಿ ತುಲೆ ಪರಾ ಜಂಜಿ. ಸಾಂಪ್ರದಾಯ ಪ್ರಕಾರವಾದ ನಮ್ಮ ತುಳುನಾಡದ ಮಣ್ಣದ ಬಿಸಲೆಡ್ ಮಲ್ತೊಂದಲ್ಲ ಜಂಜಿ ಪುಳಿ ಮುಂಚಿ ಕೋಡೆ ಜಂಜಿ ಪೆಟ್ಟು ಬಾರ್ದು ದನುನ ಕೈಕ್. ನಮಸ್ಕಾರ ಮಾತೆರಿಗಳ, ಎಂಕಲ್ನ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗ್ ಮಾತೆರ್ನ ರಾತ್ರಿಡ್ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಎಂಕುಲು ದೆಂಜಿ ಬತ್ತರ ಬಿದಡೊಂದುಲ್ಲ. ಇಂಬೆನ ಕೈಟ್ ಮಾತ ಕತ್ತಿ ಪತ್ತೊಂದು ರೆಡಿ ಆತೆ, ಜವನೀರ್ ಮಾತ ರೆಡಿ ಆತೇರು ಕತ್ತಿ ಪತ್ತೊಂದು. ಅಂಚ ತೂವೊಡಿತ್ತೆ ಏತ್ ಡೆಂಜಿ ತಿಕ್ಕುಂಡು. ಗೋಣಿ ಮಾತ ಪತ್ತೊಂದೇರು ಮೊಕುಲು. ಅಂಚ ತೂಕ ನಮ್ಮ ತಡೆ ಪಿದಡೊಂದುಲ್ಲ ಡೆಂಜಿ ಪತ್ತಾರೆ. ಪಿದಾಡುಗ ಡೆಂಜಿ ಪತ್ತಾರೆ. ದಾಡ್ಗತೆ. ಪೋಯ್. ಓಯ್ ಜಂಜಿ ಆತೆ. ಜಂಜಿ ಜಂಜಿ. ಎಂಗಳು ಸುರಂಗ ಮಾರ್ಗ ಕಡತೊಂದುಲ್ಲ. ದಾದ ಉಂಡು ಪನ್ಪಿನ ಗೋಚರಿಜ್ಜಿ. ಕಿಶನ್ ಲಕ್ಪಚ್ಚಿ ಸಂಕಮಗುರು ಮೋಲು ಪೋಡಿಯೊಂದುಲ್ಲ ಬಾರಿ ಅಲ್ಲೇ ಮಾತಾನಿಕುಲು ಧೈರ್ಯ ಬಲ್ನೆ. ಒಂದು ಬ್ರಿಟಿಷರ್ನ ಕಾಲದ ಮಲ್ತಿನಂಚಿನ ಸಂಕ. ಈ ಸಂಕನರ ತೂಲೆ. ನಮ್ಮ ಎಲಿಜಬೆತ್ನ ದುಂಬು ದಪ್ಪೆ ಮಂದಿನಿ. ಅದ ಜಂಜಿ ಬತ್ತನೆ ನೆರೊಂದುಲ್ಲಿ ಜಂಜಿ ಮಾಮು. ಜಂಜಿ ಅಂಕಲ್. ಜಂಜಿ ಪಪ್ಪವಾನ್ ಬೇ. ಇನಿ ಬರದಿತ್ತು. ಅಂಕಲ್. ಚೆಂಡೆ ಮಾಮು. ಚೆಂಡೆದ ಅಂಕಲ್. ಮುಳ್ಳು ಮುಳ್ಳುಂಡು ಮುಳ್ಳುಂಡು ಶಿವ್ ಪಾಯಿಂಟ್ ಲೈಟ್ ಪಾಡ್ಲೆ ಸೈಡ್ಗೆ. ಬನ್ನಿ ನಾವು ಎರೆಹುಳು ಸಾಕೋಣ. ಅವೇ ಡೆಂಜಿ ತಿಕ್ಕಿಜಿಲ್ಲ ನನ್ನ ಎರೆಹುಳು ಸಾಕು. ಹೆವಿ ಪ್ರಯತ್ನ ಬರೋದಿಲ್ಲ. ಜಿಂಜಿಯನ್ನು ಅಟ್ರಾಕ್ಷನ್ ಮಾಡ್ಲಿಕ್ಕೋಸ್ಕರ. ಯಾನು ಒಂಜಿ ಪದ್ಯ ಪಡೊಂದಿಲ್ಲ ನೀ ಅತ್ ಯಾನ್ ಪದ್ಯ ಬಂದಾಗ್ಲೇನು ಒಲಿಸೌನ್ ಜಂಜಿನ್. ಯಾನವತ್ತ ನೀ ಉಂಟು ಕೊಡಂಗಿ ಲೈಟ್ ಆಗಲಿ ನಾನುಂಟು. ಗೋಣಿ ಗೋಣಿ. ಗೋಣಿ ಬಿಡ್ಪಾಲೆ ಗೋಣಿ ಬಿಡ್ಪಾಲೆ ಉಂಟು. ತಿಕ್ಕುಂಡ ಹೇಳಿ. ಅಲ್ಲ ಎರಡಲ್ಲ. ರೈಟ್. ಪಾಡ್ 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 ಮೇರೆಂಕಲ್ನ ಇಲ್ಲದ ಎದುರ್ದಾರು ಲಕ್ಷ್ಮಣ ಅಂಕಲ್ ಪಂದು ಆರ್ಲೊಂಜಿ ಜಂಜಿ ಪಾತು ಕೊರಿಯರು. ಎಸ್ ಕಮಾಂಡ್ರಿ. ಒಂದು ಎಂಕಲ್ನ ಜಂಜಿ ನಮ್ಮ ಲಕ್ಷ್ಮಣ. ಲಕ್ಷ್ಮಣ ಅಂಕಲ್ ಒಂಜಿ ಎಂಕಲ್ನ ಜಂಜಿ ಪಾತು ಕೊರಿಯರು. ಎಂಗ್ಲೆಗಿತ್ತ ಜಂಜಿ ಗೋಂಕುರು ಕಾಪೆ ಒಂದು ಗೊತ್ತಾ ಒಂದು ಇಜ್ಜಿ ಮಾರೆ. ಜಂಜಿ ಪತ್ತರ ಬೈದುನೆ ಎಮ್ ಎಲ್ ಪಾಕೆಟ್ ಬೇಜಾರ ಬೈದುನ ಪಾಕ ದಿಗುದು ನೆಟ್ಟು ತೋಡ್ಡು ಚಿ ಉಂದುಲೆ. ಇನ್ನೊಂದು ಜಂಜಿ ಪತ್ತೆ ಎಂಗ್ಲೆ ಕೊಡಂಜಿ ಜಂಜಿ ತಿಕ್ಕಂಡು. ಕೈ ಪಾತುಂಡ. ಹಂಗಾಗಿ ಬರ್ತೀನಿ ಅದನ್ನ ಹಂಗಾಗಿ ಬರ್ತೀನಿ. ಎಸ್ ಕಮಾಂಡ್ರಿ. ಅಲ್ಲ ಬ್ಯಾಂಬು ಸೋಪುಂಡದ 3 ಅವರ್ಸ್ ಮಲ್ಪು. ಕುಡಿನ ಜಂಜಿ ಕಂಡು ಚಪ್ಪಲ್. ಚಪ್ಪಲ ಯಾರು ಜಂಜಿಂದು ಉಂಟು ಉಂಟು ಉಂಟು. ಒಂದು ಓಡೆ ಹಾಕ್ತೀನಿ ನಾನು ಚಪ್ಪಲ್ ಮಾಡು ಬರ್ತೀನಿ. ಎಂಕಲ ಜಂಜಿ ಎಂಕಲ ಜಂಜಿ. ಚುಚ್ಚುನು ಮಾರೆ. ಬಿಡು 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 ಯಾ ಉಲಾಯ್ ಬಿಡು ಉಲಾಯ್ ಬಿಡಿ ನೇ ಬೆರಿಕ್ ಬಾರ್ದು ಎಂಚ ಚುಚ್ಚಾಂದಾತ. ಕುಡಂಜಿ ಒಳ್ಳೆ. ಅವು ಬಜಿಯಲ್ಲಿ ಬುರ್ಚಿ. ಪಾಡು ಒಂದು. ಹ್ಮ್ ಬುರ್ಚಿ ಪಾಪ. ಅವತ್ತ ಪೋತು. ಬಜಿಯಲ್ಲಿ ಬುರ್ಚಿ ಬುರ್ಚಿ ಪಾಡ ಬಜಿ ಪಾಡ. ಮಲ್ಲ. ಮಲ್ಲಾಡ್. ಮಲ್ಲ ಬರ್ಪೇಸ ಬರ್ತದೆ. ತಿಂದು ದಡ್ಡೆ ಅದವಲ್ಲ. ಕೈ ವಾಟ್ಸಪ್ ನಂಬರ್ ಕೊರ್ಲಿ ನಮ್ಮ ಬರ್ಪೇಡ್ಸ ಮೀಟಾಕ. ಕುಡಂಜಿ ಕುಡಂಜಿ ಕುಡಂಜಿ. ಉಲ್ಟೊಂಡು ಕುಡಂಜಿ ಮಲ್ಲ ಜಂಜಿ ಮಲ್ಲ ಜಂಜಿ ಕುಡಂಜಿ ಸಂಕ ಬ್ರಿಡ್ಜ್ ಫೋಕಸ್ ಫೋಕಸ್ ತಾನೆ ಅಪ್ಪುಜಿ ನೇ ಕುಡಂಜಿ ಲೈಟ್ ಮಾಡತ್ತಿದ್ದೆ ಲೇಂಗ್ಲ ದನು ಮಾಮು ಬಗದು ಪೋಂದುಲ್ಲೇರು ಪೋಲೆ ಮಾಮು ಬಜ್ಜಿ ಎಲ್ಲ ಸಂಕವೆ ಏ ಪೈಪ್ ಉಂಡು ಶಿವ ಮೆಲ್ಲ ಮಲ್ಲ ಜಂಜಿ ಮಲ್ಲ ಜಂಜಿ ತೂಪಲೆ ಕ್ಯಾಮರಾ ತೂಪಲೆ ಲೈಟ್ ಲೈಟ್ ಮಾಡಕ್ಕೆ ಮೀಪ ಒಂದುಲ್ಲೇರು ಮೇರ್ ಮಲ್ಲ ಜಂಜಿ ಅವೇ ಕಮಂಡ್ರಿ ಎಂಗ್ಲ ಜಂಜಿ ಸ್ಪೆಷಲಿಸ್ಟ್ ಪುರಲ್ಲ ಕುಡಂಜಿ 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 ಎಲ್ಲ ಬಾಬಾ ಜಂಜಿ ಒಂದು ಬೊರ್ಚಾಂಜಿ ಪಾರ್ಲೆ ಪಾರ್ಲೆ ಬರ್ತಿಗ ಪಜಿಪುದ ಮಾಸಪ್ಪ ಇಟ್ಟು ಒಂದು ಕೋಡದ ಬರ್ಸಾಗ ಬೈದಿನ ಜಂಜ ಅಂದದೆ ಜಂಜ ಗೊತ್ತುಂಡ ಯಾನ್ ನಿದ್ರೆ ಡಿತ್ತೆ ಒಂಜಿ ತೆಡ್ಲುಗು ಲಾಕದುಂಡಾತ ಸರ್ತ ಫ್ರಿಜ್ ದಾಡೆ ಬಲ್ತಿದ್ದೀನಿ ನಾನು ರಪ್ಪ ಮಂಡೆ ಬೂತೀನಿ ಫ್ರಿಜ್ ದಾನಿ ನಿದ್ರೆ ಇಡು ದಾದ ಜಂಜ ಹಾ ದೆಪ್ಪು ಒಮ್ಮೆ ತೊಟ್ಟೆ ತೊಟ್ಟೆ ಏ ತೊಟ್ಟೆ ಜಂಜಿ ಲೈಟ್ ಬತ್ತು ಲೈಟ್ ಬತ್ತು ಅತ್ತಂದಾತ ಮಾರೆ ನಾನು ಉಂಟು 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 ಜಂಜಿ ಅವು ದಕ್ಕೊಡ ಮೀಪೋ ಮೀಪೋ ಜಂಜಿನ ಮೀಪಾಲೆ ತೊಟ್ಟೆಡು ತೊಟ್ಟೆಡು ಬಾಕ್ಸ್ ಪೀಸ್ ಜಂಜಿ ಬೈದು ನಿಂಗ್ಲಿ ಶಿವ್ ಎಲ್ಲ ಲೈಟ್ ಬರ್ತದೆ ಜಂಜಿ ನೆಕ್ ತೂಪಾಲೆ ನೆಕ್ ತೂಪಾಲೆ ನಮ್ಮ ಕ್ಯಾಮರಾಗ ರಸ್ಮಾ ಟ್ರೈ ಬುಡ ಕೈ ಕೊಲ್ತಿಲ್ಲ ನಮ್ಮಲ್ಲಿ ಪತ್ಲಿ ಪರಾಜಂಜಿ ತೂಪಾಲೆ ಪರಾಜಂಜಿ ಗೋಣಿ ಹೊಟ್ಟೆ ಇಜ್ಜ ತಮ್ಮೆ ಇದು ದಿಂಜವನಿಗೆ ತಕ್ಕ ಬೋರ್ಡ್ಗೆ ಟಿವಿ ಬೋರ್ಡಾ ಟಿವಿ ಬೋರ್ಡಾ ಹೆಂಗೆ ಲಾಫ್ ರೇಟ್ ಕೊರ್ಪ ಚಿವ್ ಮಾಡೆಲ್ ನಂಬರ್ ಟಿವಿದ ಡಬ್ಬಿ ಗುಜಿರಿ ಕೊನೆ ಬಿಡ ಕೊನೊಲಿ ಪಾಮಾಜಿ ಪಾತು ಪಾಮಾಜಿ ಪಾತುಂಡ ಬಡ ಯಾರ ಶುರುವಾದ ಮಾರೆ ಹೇಳಿ ಮಾಸಪ್ಪುಜಿಯ ಬರ್ಚಿಯ ಚುಚ್ಚು ಮಾರಿ ಇದು ಪರಾಜಿಂಜಿ ಏ ಶಿವ್ ಬಾಗಿಲ್ ದಪ್ಲೆ ಸಾರಿ ತುಲೆ ಜಂಜಿ ತುಲೆ ಪರಾಜಿಂಜಿ ಇದು ಆ ಮುಟ್ಲನೆ ಸ್ಮೂತ್ ಉಂಟು ಮಸ್ತ್ ಜಂಜಿ ಹಾ ಏ ಬತ್ತು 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 ತನು ಕೈ ಕೈ ಬೊಕ್ಕ ಬೊಕ್ಕ ಕೊಡೊಂಜಿ ತಿಕ್ಕನ ಎಂಕ್ಲೆಗ್ ಜಂಜಿ ಎಂಗ್ಲೇಟ್ ಕ್ಯಾಚರ್ ನಾಕುಲು ಉಲ್ಲೆರ್ ಜಂಜಿ ಕ್ಯಾಚರ್ ನಾಕುಲು ಪತ್ತೆ ಅಂಚಿನ ಜಂಜಿನ ಪಾಡಿ ಅಂಕುಲ್ ಜಂಜಿನ ಪೊರ್ಲು ಮಲ್ತೆ ಕೊನಪಿನ ಅದೇ ಮೀಪಾದಿ ಎಲ್ಲಾಡು ಬಂಗಾರ ಅಂದ್ ಸೋಕಾಗಲಿ ಪೊರ್ಲುಡೆ ಕೊನಪಿ ಸೊ ನಾವು ದೊಂಜನ್ ಚಿಕ್ಕುಂಡು ಲಾಸ್ಟ್ ಅಂದ್ರೆ ಬುದ್ಧಿ ಅಲ್ಲ ಪೋಪಿನಿ ಪೋಪಿನಿ ಕಾರ್ದಾಸ್ ಉಂಡನ್ನ ಚುಚಿಂದ ಬೆರಿಕ್ ಕೈ ಕೊಡು ಬೆರಿಕ್ ಗೋಣಿ ಬತ್ತು ಗೋಣಿ ಬತ್ತು ಚಿನ್ನು ಇತ್ತೆ ಇತ್ತೆ ಪಾತದ ನಾನು ಶಿವ ಗೋಣಿ ಬಿಡ್ಬಾಲೆ ಅಲ್ಲ ಪೋಪಿನಿ ಶಿವ ಗೋಣಿ ಬತ್ತಿ ಮಿತ್ತರು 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 ಕತ್ತಿ ಕೊಡು ಚಿನ್ನು ಪತ್ತಲ್ಲ ಮಂಡೆ ಮಾಡಬೇಕು ಹ್ಞೂ ಹಾಂ ಬಡಿ ಬರಡ್ ಕೂಡ ಕತ್ತಿದೆ ಕಣ ಇದು ಕತ್ತಿ ಪರ್ದಾತಿ ಅಂದಿನತ್ತ ಹಾಂ ಬರಡ್ ಪಡ್ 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 ನೀರು ಪಡ್ ಚಾ ನೀರು ಪಡ್ ನೀರು ಪಡ್ ಪಡ್ ನೀರು ತೋಜುವ ಕದನು ಛೇ ದನಗು ಚೂರು ತಾಗಂಡು ಜಂಜಿ ಚೂರು ಪೆಟ್ಟು ಬಾಡಿ ದನು ಬೇಜಾರು ಅಲ್ಪ ಜಂಜಿ ತಂಗಿತ್ತು ಕೋಪ ಅಲ್ಪೊಚ್ಚು ಜಂಜಿ ಪತ್ತ ದಾಂಡು ಚಿತ್ತ ಎಂಕುಲು ಇಲ್ಲದಂಚಿ ಪೋಂದುಲ್ಲ ಸುಮಾರು ಒಂಜಿ ಒಂಜರ ಕಿಲೋಮೀಟರ್ ರೂಪಾಯಿ ಅತ್ತೆ ಅದನು ಇಲ್ಲಿ ಬಚ್ಚಿದುಂಡು ಇತ್ತೆ ಬಡ ಉಂಡು ಜೋರು ಬಗ್ಗಲೆ ಅವನಟೆ ಕುತ್ತಿ ಉಂಡು ಉಂಡು ಮೆಲ್ಲ ಶಿವ್ ರಾತ್ರಿ ಇತ್ತ ಗಂಟೆ 10 ಗಂಟೆ ಆತಂದು ಇಂದೇ ಎಂಕಿನ ಗೋಣಿ ಫುಲ್ ಡೆಂಜಿ ತಿಕ್ಕುದುಂಡು ಜಂಜಿ ಜಂಜಿ ತಿಕ್ಕುದುಂಡು ಎಂಕ್ಲೆಗ್ ಜಂಜಿ ಬತ್ತಾರೆ ಸಹಾಯ ಮಂತಿನ ಲಕ್ಷ್ಮಣ ಅಂಕ್ಲೆಗ್ ಎಂಕ್ಲು ತೋಲ್ ಮೇಲೆ ಸಣ್ಣ ಒಂದಿಲ್ಲ ನನ್ನ ಇನಿತ್ತ ಇಡೇನೆ ಬ್ಲಾಗ್ ನೆನ್ ಮಂತೊಂದಿಲ್ಲ ನಾನೆಲ್ಲ ಕಾಂಡೆ ತಿಕ್ಕುಗ ಕಾಂಡೆ ಈ ಡೆಂಜಿದ ದಾದ ಮಿಕ್ಸ್ ಮಂತ್ ಕಜಿಪ್ ಮಂತ್ ನಂದು ಗೊತ್ತಿಜ್ಜಿ ನನ್ನ ಮಾತ ಪ್ಲಾನ್ ಅವಡು ಅಂಚತ್ತು ಹೌದು ಮಾತ ಅಂಚ ಅಂಚಾದ ನಮ್ಮೆಲ್ಲ ಕಾಂಡೆ ತಿಕ್ಕುಗ ಅಡೆ ಮುಟ್ಟ ಮಾತೆರೆಗಳ ಬಾಯ್ ಗುಡ್ ನೈಟ್ ಮಾತೆರೆಲ್ಲ ಬಾಯ್ ಪಲ್ಯ ಬಾಯ್ ಲಕ್ಷ್ಮಣಣ್ಣ ಬಾಯ್ ಇನಿ ಈತ ದೆಂಜಿ ತಿಕ್ಕುದುಂಡು ಅರ್ಧ ತೊಂದೋರು ತಿಕ್ಕುದುಂಡು. ಅಂದು ತುಲ ಎಲ್ಯ ಜೆಂಜಿ. ಬಾಲ ಜೆಂಜಿ, ಬಾಬಾ ಜೆಂಜಿ. ಬಾಬಾ ಜೆಂಜಿ. ನೆತ್ತ ಕಜಿಪುಣೆ ಎಂಕುಲೆಲ್ಲ ಮೂಲ್ ಬಾಬಾ. ಕಾಂಡೆ ಮಲ್ಪ. ಕಾಂಡೆ ಮಂತುದು ನಿಕ್ಲೆಗ್ ತೊಜಿಪಾವ. ಜಂಜಿದ ಕಾರ್. ಜೆಂಜಿದ ಕಾರ. ಆತ್ನೆಟ್ಟ ನಿಕ್ಲೆಗ್ good night, take care, sweet dreams. And ಅಂಚೆನೆ bye-bye. ಇನಿತ್ತ ವ್ಲಾಗ್ ನಿಂಕುಲು ಎಂಡ್ ಮಲ್ತೊಂದುಲ್ಲ. ಮಾತೆರೆಗ್ಲ ಸೊಲ್ಮೆಲು. ನಮ್ಮ ದನು ಪತ್ರಾಡೆ ತಿನ್ಪಿನೆಟ್ಲ ಹುಷಾರು, ಜಂಜಿ ಬಾತುನೆಟ್ಲ ಹುಷಾರು. ದನು ಮಾತೆಟ್ಲ ಹುಷಾರ್. ಜಂಜಿ ಮಾನವಿ. ಅಲ್ಲ ಅಲ್ಲ, ಪೋಪಿನ್ ಪೋಪಿನ್ ಅವ್ಲು ಅವರೊಂಜಿ ಪೋಪಿನ್. ಒಂದುಂಡು, ಪತ್ಲೆ ಪತ್ಲೆ ಪತ್ಲೆ. ಬೇಗ ಬಾಯ್ ದಿನ ಬಾಯ್ ದಿನ ದನು ಯಾವ. ಜಂಜಿ. ಜಂಜಿ ಬೈ. ಜಂಜಿ ಜಂಜಿ. ಟಾಟಾ. ಧೈರ್ಯ ಮಿನಿ ಏರ್ಲ ಬತ್ತೊಂದಿರು ಕೈ ಬಾದರಿಗೆ ಗೊತ್ತುಪ್ಪಂದೆ. ಟಾಟಾ, ಗುಡ್ ನೈಟ್, ಬಾಯ್. ಜಂಜಿ ನಕುಲೆ ಪೊಯ್ ಚೆಪ್ಕ. ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರೆಗಳ ಸ್ವಾಗತ. ಎಂಕುಲು ಕೋಡೆ ರಾತ್ರಿ ಬತ್ತಿನ ಡೆಂಜಿನ ಇನಿ ಪುಳಿ ಮುಂಚಿ ಮಂತರ ಬಿದರ್ದ. ಅಂಚದ ಐಕ್ ದಾದ ಮತ ಬೋಡೊಂದು ಯಾನ್ ಇತ್ತ ಪನ್ಪೆ. ಅಂದೆ ಉದ್ದದಲ್ಲ ಕುದ್ಯದಲ್ಲ ಮುಂಚಿ ಎಂಕ್ಲು ಈತದೆ ತೊಂದ. ಐದು ಬೊಕ್ಕ ಒಂಜಿ ಪುಂಡಿ ಕೊತ್ತಂಬರಿ, ಐದಕ್ಕ ಒಂಜಿ ನಾಲರಿ ಬೆಳ್ಳುಳ್ಳಿ, ಐದಕ್ಕ ಒಂಜಿ ಟೀ ಸ್ಪೂನು ಒಂದು ಮೆಂತೆ, ಒಂಜಿ ಟೀ ಸ್ಪೂನು ಮಂಜಲ್ದ ಪುಡಿ, ಒಂಜಿ ಟೀ ಸ್ಪೂನು ಜೀರಿಗೆ, ಕಾಲು ಟೀ ಸ್ಪೂನು ಸಾಸಿವೆ, ಬೊಕ್ಕ ಒಂಜಿ ಟೀ ಸ್ಪೂನು ಎಡ್ಡೆ ಮುಂಚಿ, ಬೊಕ್ಕ ಈತೊಂಜಿ ಅಂದಾಜಿದಾತು ಪುಳಿ ತೊಂದ. ಉಂದು ಮಾತ ಈತೇನು ಕಡೆವೆರೆ. ಬೊಕ್ಕ ಮಸಾಲೆಗ್ ಒಂಜಿ ಟೊಮೆಟೊ, ಒಂಜಿಂದ ಈತ್ ಒಂಜಿ ತುಂಡುದಾತ್ ಶುಂಠಿ, ಬೊಕ್ಕ ಒಂಜಿ ರಡ್ಡ್ ರಡ್ಡ್ ಮೂಜಿ ಕಾಯಿ ಮುಂಚಿ, ಬೊಕ್ಕ ಒಂಜಿ ನೀರುಳ್ಳಿ, ಬೊಕ್ಕ ಅಂದೆ ಈತ್ ಬೇವ್ರ. ಈತ ನಮ್ಮದೆ ತೊಂದ ಈತ್ ಬೋಡಿತಿನ ಸಾಮಾನು. ಅಂಚಾದಿಂಕ್ ಇತ್ತ ಡೆಂಜಿದ ಪುಳಿ ಮುಂಚಿ ಮಂತೊಂದುಲ್ಲ. Look like a guy who should be Or take a chance when you let me ಎಂಕುಲು ಸಾಂಪ್ರದಾಯ ಪ್ರಕಾರವಾದ ನಮ್ಮ ತುಳುನಾಡದ ಮಣ್ಣದ ಬಿಸಲೆಡ್ ಮಲ್ತೊಂದುಲ್ಲ ಜಂಜಿ ಪುಳಿ ಮುಂಚಿ. ಐಕ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕೊರ್ದನು. ನಮ್ಮ ಜಂಜಿ ಪುಳಿ ಮುಂಚಿಗೆ ತುಳುನಾಡದ ಮಾತಾ ಜನಕ್ಲೆನ್ನ ಮೋಕೆಡ್ ಎದುಕೊನೊಂದುಲ್ಲ. ಎಂಕಲ್ನತ್ತೆ ಕಣಕ್ ತೂ ಪೊತುದುಂಡು, ಬಿಸಲೆ ಬೆಚ್ಚ ಒಂದುಂಡು. ಎಂಕಲ್ನ ಕೆಲವು ಜಂಜಿ ಪತ್ತುನ ಜವನೆರೆ ಕೂಡ ಇಂಜುರಿ ಆತನು, ಕೈಕ್ ಪೂರ ತಾಗದನು ಪಾಪ. ಒರಿಯನ ಮೋನೆನೆ ಮಲ್ಲಾತನ್. ನಾನು ತೂಪ ಅವಳು ಮೋನೆ ಮಲ್ಲ ಆತಿನೇ. ಜಾಸ್ತಿ ಬರ್ಚಿ. ಮಸಾಲೆ ಮಲ್ಪೆರೆ ಚೂರು ತಾರದೆಣ್ಣೆ ಪಾಡ್ಯ. ತಾರದೆಣ್ಣೆ ಸನ್ಫ್ಲವರ? ಓಕೆ, ತಾರದೆಣ್ಣೆ ಊರುಡೆ ದಿನ ನ್ಯಾಚುರಲ್ ತಾರದೆಣ್ಣೆ ಪಾಡ್ಯ. ಅಂಚನೆ ನಮ್ಮ ಬಾಟ್ ಪುಟ್ಟಿ ಇನ್ನಿಲ್ಲ ಬೈದಿರ್ ಹೆಲ್ಪ್ಗು. ಬೋಟ್ ಪುಟ್ಟಿ. ಎಣ್ಣೆ ಬೆಚ್ಚ ಒಂದು ಬತ್ತಂಡು ಸಾಸಿಮಿ ವಾಡ್ರಿಜ್ಜದಿ. ಒಗ್ಗರಣೆ ಹತ್ತೊಂದು ಮಸಾಲೆ. ಹಾಂ, ಎಣ್ಣೆ ಬೆಚ್ಚ ಒಂದು ಬತ್ತಂಡು ಸುರುಕ್ಕಾದು ದೇವರ ಸೊಪ್ಪು ಪಾಡೊಂದಿಲ್ಲ. ಐದಕ್ಕ ಟೊಮೆಟ ಮೆಲ್ಲಮ ರಸಂ, ಐದಕ್ಕ ನೀರುಳ್ಳಿ, ಅವೆದ್ದು ಬೊಕ್ಕ ಶುಂಠಿ, ಅವೆದ್ದು ಬೊಕ್ಕ ಕಾಯಿ ಮುಂಚಿ, ಐದು ಬೊಕ್ಕ ಕೈಲಿಡು ಮಗುತೊಂದಿಲ್ಲ. ಒಂದು ಬಿಸಲ್ಲ ಸೇಮ್ ಬಾಟ್ ಪುಟ್ಟನ ಮಂಡೆಲ ಕೊಂಡು. ಮಟನ್ ಬೊಕ್ಕ ಮಾಡ್ತೀವಿ ಬಗ ಬಗ. ಮಡಲ್ ಉಂಡಾತವು. ಎಲ್ಲಡೆ ಮಲ್ದಿನ ಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದಿಲ್ಲ. ಬೆಳ್ಳುಳ್ಳಿ ಪೇಸ್ಟ್. ಇದು ಸರಿ ಫ್ರೈ ಮಾಡ್ಕೊಡ್ದೇನು. ಮುಲ್ ತುವೆ ಗೊತ್ತಿತ್ತು ಮೇರೆ ಡ್ರೈ ಮಂತುಂಡು. ತೂ ತೆಕ್ಕನ ಅಂದತೆ. ಟೊಮೆಟೊ ಪೂರ, ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಪೂರಲ ಸಮ ಕುರ್ಲೊಂದು ಬೈದುಂಡು. ಇತ್ತೆ ಎಂಕಲ್ನ ಪುಳಿ ಮುಂಚಿ ಮಸಾಲನು, ಇಲ್ಲಡೆ ತಯಾರು ಮಲ್ದಿನ ಪುಳಿ ಮುಂಚಿ ಮಸಾಲನು ಪಾಡುನಂಚಿನ ಪೊರ್ತಾತಂಡು. ಎಂಕಲ್ನ ಪುಳಿ ಮುಂಚಿದ ಮಸಾಲ ಪುಳಿ ಮುಂಚಿದ ಮಸಾಲನು ಪಾಡ್ಯ ಕಲಡೋ. ಇತ್ತೆ ಕಲ್ಲು ದಿಕ್ಕಿನ ಅರೆಪುದ ನೀರ್ನು ಪಾಡೊಂದುಲ್ಲ. ನಿಕ್ಲೆಗ್ ಏತ್ ಬೋಡು ಆತ್ ಪಾಡ್ಲಿ, ಪುಳಿ ಮುಂಚಿ ಪಂಡಂತೆ ದಪ್ಪನೆ ಪೋಡು. ಚಿಕ್ಕ ಬೋಡಾಯಿನ ಉಪ್ಪು ಪಾಡೊಂದುಲ್ಲ. ಇತ್ತೆ ಪಾಡ್ಯ ಯಾಜಿಂದ ಬೊಕ್ಕ ತೂದು ಪಾಡುವ. ನಮ್ಮ ಜವಣಿಯರು ಕಾತು ಕುಲ್ದೇರು. ಈ ಎಂಜ ಯುದ್ಧ ಪಿನ್ನೆ ಧನುನ ಕೈ ಎಂಚೊಂಡು ಮೇ ತುಗ ಇಂದೇ ಕೋಡ ಜಂಜಿ ಪೆಟ್ಟು ಬಾರ್ದು ಧನುನ ಕೈಕ್. ಎಂಕಲ್ನ ಧನು ಬ್ರೋ ಸೂ ಮಲ್ತೊಂದುಲ್ಲೆರ್. ಇತ್ತೆ ಜಂಜಿನ ಪೂರ ಮೂರ್ದು ರೆಡಿ ಮಲ್ದೀತ. ಫ್ರೆಶ್ ಜಂಜಿ ಎಂಕ್ಲೆಗ್ ಬರ್ತಿ ಒಂಜಿ ತೋಪು ತಿಕ್ಕುದುಂಡು. ನಮ್ಮ ಊರ್ದ ಜಂಜಿ ನೆಟ್ ಧನು ಮಾಮುನಲ ಲಕ್ಷ್ಮಣ್ ಮಾಮುನಲ ಪ್ರಯತ್ನ ಬಾರಿಂಡಿ ಜಂಜಿಡ್. ಲಕ್ಷ್ಮಣ ಮಾಮನ ಮಾತ್ರ. ನಿನ್ನ ಮಾಮ ಅತ್ತ. ಧನು ಖಾಲಿ ಧನು ಅವೆ ಧನು ಬ್ರೋ ಎಂಕ್ಲ ಬ್ರೋ. ಎಂಕ್ಲ ಜಂಜಿ ಪಾಡೊಂದುಲ್ಲ. ಜಂಜಿ ಪಾಡಿ ಬೊಕ್ಕ ಐನು ಫುಲ್ ಕೊದ್ಯಾವ. ಈ ಕೈಟ್ ಒಂಜಿ ಪಾಡ್ನಾಗ ಆಪುಂಡು. ಒರನೆ ಪಾಡೊಂದು ಆಪುಂಡು. ಮಗುಪು ಒಂತೆ ಜಂಜಿನ ಎಂಕುಲು ತೋಡು ಬುಡ್ದು ಬೈದ ಕಿನ್ನಿ ಕಿನ್ನಿ ಜಂಜಿಲಿ ಬರ್ಪಿ ವರ್ಷ ಬರ್ಪಿ ವರ್ಷ ಪತ್ತಾರೆ ಮಲ್ಲಾಯರೆ. ಬಾಟ್ ಕೈಲಿ ಕೊರು. ಡೆಂಜಿದ ಪುಲಿ ಮುಂಚಿ ಮಂತಿದ್ದೇನೆ, ಕಣ್ಣೀರು ಬರ್ತದೆ, ನೀರು ಬರ್ತದೆ. ಮೇಕಪ್ ಮಂತಿನ ಪೂರ ಪೂರ. ಕೊದ್ದೆ ಒಂದು ಬರೊಂದುಂಡು ನಮ್ಮ ಜಂಜಿ ಪುಳಿ ಮುಂಚಿ. ಆರ ಗಡ್ಡದ ಮಾತ ಬತ್ತಿ ನಿತ್ತೆ ಮಾಸ್ಕ್ ದೆಪ್ಪಿಯ ಗೋಡ್ಯಾರೆ ಗೊತ್ತು ಇಂಜುರಿ ಆಗ್ತದೆ ಡೆಂಜಿ ಪತ್ತುನಾಗ. ತೇರೆದ ಎಂಕಲ್ನ ಡೆಂಜಿದ ಪುಳಿ ಮುಂಚಿ ರೆಡಿ ಆಂಡ್. ದೆಂಜತ್ತು ಜಂಜಿ. ಇದೇ ಬರ್ಲಿ ಈ ನೇತು ಪಾಡುವಾರ ಕೈಲಿ. ಕೋಡೆಲ ಡೆಂಜಿ. ಪಾಡಲ್ಲ. ಕೊರ್ಲಿ ರಾಕ್ಲಿ ಪತ್ತರ ಜನ ಬೇತೆ ಇರ್ಬೋದು, ಯಾನೆ ಬತ್ತು ಜಂಜಿ ಯಾವ ಬರ್ತದೆ ಜನ ತುಲೆ. ಈತ ಬಯ್ಯ ಆಜಿ ಗಂಟೆದ ಪೊರ್ತಾತಂಡು. ಎಂಕಲ ಇನಿತ ವ್ಲಾಗ್ನ ದೆಂಜಿ ಪುಡಿ ಮುಂಚಿದೊಟ್ಟಿಗೆ ಮುಗಿತೊಂದಿಲ್ಲ. ಎಂಕಲ ಇನಿತ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ. ಏರ್ ಎಂಕಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆತಿಜರ ನಿಕ್ಲೆ ಸಬ್ಸ್ಕ್ರೈಬ್ ಆಲೆ. ಈದಾದ ಮಾಸ್ಕ್ ಪಾಡೊಂದು ತಿನ್ಪುನಿ. ಮಾಸ್ಕ್. ಅಂಚನೆ ಅಲ್ಪ ಸೈಡ್ ಇಡುಪುನ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪುಲೆ. ನನ್ನ ದುಂಬಗೆ ಎಂಕಲ್ ಮನ್ಪುನ ಹೊಸ ಹೊಸ ವಿಡಿಯೋಲು ಕನ್ನಡಿ ದರ್ತಿಲ್ಲ ದರ್ತಿಲ್ಲ. ಸೊ ಇನ್ನಿತ ವಿಡಿಯೋ ಮುಗಿತಂದಿಲ್ಲ. ಬಾಯ್, ಟೇಕ್ ಕೇರ್.